ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಿಗಲಿಗೆ ಫಿಶ್ ಕಬಾಬ್ ತೋಜ ಒಂದುಲ್ಲೆ ಒಂದು ಸುಲ್ಲಾಪೊಡು ಎಂಚ ಮಲ್ಪುನ್ ಪಂದು ತೋಜವೆ ಐಕೆ ಓ ಮೀನ್ಗೆ ತೊಂದೆನ್ ಪನ್ಪೆ ಎನ್ ಮಲ್ಲ ಒಂಜಿ ಕರ್ಲಿಗೆ ತೊಂದೆ ಕಡ್ಲಲ್ಲೇ ಪನ್ಪೆರ್ನಿಕ್ ಅವು ಮೀನ್ಗೆ ತೊಂದೆ ನೆಟ್ಟೊಂತೆ ಮುಳ್ಳು ಜಾಸ್ತಿ ಇಪ್ಪುಂಡು ಆಂಡ ಮೀನ್ ಮಸ್ತ್ ರುಚಿ ಇಪ್ಪುಂಡು ಒಂದು ಕಿಂಜ ಮೀನ್ ಇತ್ತಂಡ ಇಂಚ ಮಲ್ಪರ ಆಪುಜಿ ಒಂದಂತೆ ಮೀನ್ ಮಲ್ಲ ಇತ್ತಿ ನೆಟ್ಟ ಹೆಸ್ರದೆನ್ನೆತ್ತ ಕಬಾಬ್ ಮಲ್ತೊಂದುಲ್ಲೆ ಇತ್ತೆ ಒಂದು ಮೀನು ಏತು ಉದ್ದುಂಡು ಪಂದು ತೋಜಾವೆ ಸುರುಟ್ ನಿಗಲಿಗೆ ಒಂದು ಸಪೂರ ಆದಿಪ್ಪುಂಡು ಅಂಡ ಒಂದಿತ್ತೆ ಒಂತೆ ತೋರದಾನಿ ಮೀನ್ ತಿಕ್ಕುದುಂಡು ಉದ್ದಲ ಉಂಡು ಯಾನೊಂದು ವೆಸ್ಟ್ ಮಾರ್ಕೆಟ್ದ ಫಿಶ್ ಮಾರ್ಕೆಟ್ದ ನಿಗಲಿ ವಿಡಿಯೋ ಪಾಡ್ದಿತ್ತೆ ಅಲ್ಲಿ ತಿಡ್ದೆ ಪೋತ್ ಪತ್ತೊಂಬೈದಿನಿ ಅವಳು ಇಂಚ ಮಲ್ಲ ಮಲ್ಲ ಮೀನ್ ತಿಕ್ಕೊಂಡು ಬಕ ಕಮ್ಮಿಡ್ಲ ತಿಕ್ಕೊಂಡು ಒಂದು ಹಿಂಗೆ ಮಸ್ತ್ ಕಮ್ಮಿಡ್ ತಿಕ್ಕದಿನ ಮೀನು ಒಂದು ಅಗುಲೆ ಮಲ್ತು ಕೊರ್ಪಿನ ಅಂಟ ಲಾಯ್ಕ್ ಮಲ್ತು ಕೊರ್ಪೇರು ಒಂದು ವಿಡಿಯೋ ಮಲ್ಪರೆ ಉಂಡು ಪಂದೆ ನಕ್ಕ ಇಡೀನೇ ಪತ್ತೊಂದು ಬೈದಿನಿ ಅಂಚದ ಕತ್ತಿ ಒಂಚೂರು ಪರತ್ತೆ ಬೋಡಾಪುಣ್ಯಕ್ಕೆ ಜಾಸ್ತಿ ಒಂದು ಮಲ್ತದ ಕ್ಲೀನ್ ಮಲ್ತಾ ಇವಾಗ ಎನ್ನಿಗೆಲ್ಲ ತೋಜಾವೆ ಎನ್ ಮಲ್ತು ಕ್ಲೀನ್ ಮಲ್ತಾ ಇಬಕ್ಕ ಈತ್ ಪೀಸ್ ಎನ್ ಕಬಾಬ್ ಮಲ್ಪರೆಗೆ ತೊಂದೆ ಬಕ ಒರಿದಿನ ಪೀಸ್ ಯಾನು ರವಾ ಫ್ರೈ ಮಲ್ಪರೆಗೆ ಮಸಾಲ ತಾಗದಿತ್ತೆ ಅಂಚದ ಯಾನೊಂಜಿ 7 ಪೀಸ್ ಮಾತ್ರ ಕಬಾಬ್ ಮಲ್ತೊಂದುಲ್ಲೇನು ಒಂದು ಕಬಾಬ್ ಮಲ್ಪರೆಗೆ ಏನ ಪೂರ ಮಸಾಲ ಪಾಡ್ದು ಎಂಚ ಮಲ್ದೆ ಪಂದ್ ತೋಜಾವೇನು ಫಸ್ಟ್ ಒಂಜಿ ಬಟ್ಟಲ್ಗೆ ಶುಂಠಿ ಬೆಳ್ಳುಳ್ಳಿ ಬೊಕ ಕಾಯಿ ಮುಂಚಿ ಒಂದೊಂಜಿ ಸೀಕ್ರೆಟ್ ಟಿಪ್ಸ್ ಎಂದೇ ಪನೊಲಿ ಒಂದೊಂದು ಇಂಚ ಗುದ್ದೂದ್ ಪಾಡೋಡು ಕಬಾಬ್ ಏಪ ಮಲ್ಪನಾಗಲ್ಲ ಆಯ್ತ ಪೇಸ್ಟ್ ಮಲ್ಪರೆ ಬಲ್ಲಿ ಇಂಚ ಗುದ್ದೂದ್ ಪಾಡ್ದಿಪ್ಪೋಡು ಅವು ಎಣ್ಣೆಡು ಫ್ರೈ ಆನಾಗೈತ ಟೇಸ್ಟ್ ಬೇತೆ ಇಪ್ಪುಂಡು ಇತ್ತೆ ಖಾರೋಗ್ ಬೊಡಿ ತಿನ್ನತ್ ಮುಂಚಿತ ಪೊಡಿ ಪಾಡೊಂದುಲ್ಲೇನ ಒಂದು ಖಾರ ನಿಗುಲು ಎಂಚ ತಿನ್ಪರ ಆಯ್ತ ಮಿತ್ತು ಪಾಡ್ಲೆ ಮಾತ್ರ ಮೀನು ಒಂಚೂರು ಖಾರ ಅವಡು ಅದನ್ನೇ ಟೇಸ್ಟ್ ಹಾಪಿನಿ ಬಕ ಅರ್ಧ ಚಮಚದ ಮಂಜುಲ್ದ ಪುಡಿ ಪಾಡಿಯಾನ ಇತ್ತೆ ಧನಿಯಾ ಪೌಡರ್ ಒಂಜಿ ಚಮಚದ ಧನಿಯಾ ಪೌಡರ್ ಪಾಡುಂಡಕ್ಕೆ ಇತ್ತೆ ಪೆಪ್ಪರ್ ಪೌಡರ್ ಎಡ್ಡೆ ಮುಂಚಿದ ಪುಡಿ ಒಂಜಿ ಅರ್ಧ ಚಮಚದಾತ ಮತ್ತೆ ಕಾರ್ನ್ ಫ್ಲವರ್ ಒಂಜಿ 2 ಚಮಚದಾತ ಪಾಡೋಡ್ನಿಕ್ ಒಂದು ಪೂರೆನ್ನವರ ಮಿಕ್ಸ್ ಮಲ್ತೊನ್ಲೆ ಪೂರ ಮಿಕ್ಸ್ ಮಲ್ತಾಂಡು ನೆಕ್ ಮೇನ್ ಇಂಗ್ರೀಡಿಯೆಂಟೇ ಪಾಡ್ದು ಜಾನ ನೆಕ್ ಮೇನ್ ಇಂಗ್ರೀಡಿಯೆಂಟ್ ಉಪ್ಪು ರುಚಿಗೆ ಬೋಡ ಏನತ್ತು ಉಪ್ಪು ಪಾಡೋಡು ನೋಡು ಬಕೇನು ಪುಳಿಕ್ ವಿನಿಗರ್ ಪಾಡೊಂದುಲ್ಲೆ ಲಿಂಬೆ ರಸಲ ಹಾಪುಂಡು ಅನ್ನ ವಿನಿಗರ್ಲ ಮಸ್ತ್ ಟೇಸ್ಟ್ ಹಾಪುಂಡು ನೆಕ್ ವಿನಿಗರ್ ಇಜಡ ಲಿಂಬೆ ರಸ ಪಾಡ್ಲೆ ಪುಣ್ಕೆದ ಪುಲಿತ ನೀರು ಆತೊಂಜಿ ರುಚಿ ಆಪುಜಿ ಇಂಚ ಕಬಾಬ್ ಮಲ್ತಿನಿಕ್ ಒಂದು 2 ಒಂಜಿ ಪಂಡ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಇಜ್ಜಿಡ ಪುಣ್ಕೆದ ಪುಲಿಲ ಪಾಡೋಲಿ ಸಾರಿ ಮತ್ತೆ ಒಂಜಿ ತೆತ್ತಿ ಪಡಿ ಅನ್ನಿಕ್ ತೆತ್ತಿ ಪಡ್ನೆಟ್ ಹೆಸರದ್ ಮಸಾಲ ಬುಡ್ಪುಜಿ ಮೀನ್ ಹಿಡ್ದು ಸರಿ ಮಿಕ್ಸ್ ಮಲ್ತೊನ್ವೆ ಅನ್ನಂದೇನೆ ಮತ್ತೆ ಮಸಾಲ ರೆಡಿ ಮಲ್ತಿಗೆ ತೊಂಡೆ ಸರಿ ಮಿಕ್ಸ್ ಆತಂಡು ಮತ್ತೆ ಮೀನಿಗೆ ಅನ್ ಮಸಾಲ ತಾಗವೆ ಶುಂಠಿ ಬೆಳ್ಳುಳ್ಳಿ ಬಕ ಕಾಯಿ ಮುಜ್ಜೆನ್ನ ಗುದ್ದದ್ ಪಾಡ್ಲೆ ಅವು ಎಣ್ಣೆಡು ಫ್ರೈ ಅನ್ನ ಮಸ್ತ್ ಪಂಡ ಮಸ್ತ್ ಟೇಸ್ಟ್ ಹಾಪುಂಡವು ಅಗ್ಗೆನಾಗ ಐಕಾದೆ ಅನ್ನ ಅಂಚ ಮಲ್ತೀನಿ ಎಣ್ಣೆಡ್ದು ಚಿಕನ್ ಕಬಾಬ್ದೆಲ್ಲ ಪಾಡ್ದೆ
ಆಯ್ತಾ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾಡುವೆ ಏರ್ಪುರ ತುತ್ತು ಜರಗುಲ್ ತುಲೆ ते मसाला तागत दियेन ते उंदेन ಒಂತೆ ಪುರ್ತು ಫ್ರಿಡ್ಜ್ ದೀಪೇನ ಇದೆಲ್ಲ ದಿವಲಿ ಅರ್ಜೆಂಟ್ ಇತ್ತನ ಒಂಜಿ 2 ಗಂಟೆ ಬಿಡ್ತುಲ ಫ್ರೈ ಮಲ್ಪೋಲಿ ಎಣ್ಣೆ ಬೆಚ್ಚೋಗ್ ದೀತೆ ಎಣ್ಣೆ ಮಾತ್ರ ಸರಿ ಬೆಚ್ಚಾವಡು ಎಣ್ಣೆ ಸರಿ ಬೆಚ್ಚಾವಡು ಮುನಿಕ್ ಪಾಡೋರ್ಚಿ ಎಣ್ಣೆ ಬೆಚ್ಚಾತನ ಲೈಕ್ ಅದು ಅಕೆನ್ ಮೀನ್ ಪಾಡೊಂದುಲ್ಲೆ ಮೀನಿಗೆ ನಾಲ್ ಸುತ್ತಡ್ಲ ಸರಿಟ್ ಮಸಾಲ ತಾಗದಿಪ್ಪುಡು ಎನ್ನ ವಿಡಿಯೋ ಪುರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗೋ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಕೊಂದು ಜಾಸ್ತಿ ದಲ್ಲ ಎಣ್ಣೆಲ್ಲ ಹೋಯ್ತು ನುಜಿ ಫಸ್ಟ್ ಡೊಂತೆ ಗ್ಯಾಸ್ ಫಾಸ್ಟ್ ಇದಿಲ್ಲಿ ಎಡ್ದ್ ಬೊಕ್ಕ ಒಂಜಿ ಸೈಡ್ ಕಾಯಿ ಬೊಕ್ಕ ಗ್ಯಾಸ್ ಒಂಚೂರು ಸ್ಲೋ ದೀದ್ ಕಾಯಿ ಒನ್ಲೆ ಒಂದು ಮಸ್ತ್ ಮುಳ್ಳು ಇತ್ತಿನ ಮೀನು ಅಂಚ ಜಾಗ್ರತೆ ಮಲ್ಪಡಪ್ಪುಡು ಇಂಚ ಮಲ್ಲ ಮೀನು ಇತ್ತಂಡ ಮುಳ್ಳು ಆತ ತಿಕ್ಕುಜಿ ನಮಗ ಮಲ್ಲ ಮಲ್ಲ ಮುಳ್ಳು ಇಪ್ಪುಂಡು ಕಿಂಜ ಮೀನು ಅಂಡ ಜಾಸ್ತಿ ಅದು ಮುಳ್ಳೆ ತಿಕ್ಕುನು ಒಂದು ತಿನ್ನಾಗ ಚತ ಮಲ್ಲ ಮೀನು ಇತ್ತಿನ ಮಾತ್ರ ಇಂಚ ಕಬಾಬ್ ಮಲ್ಪರೆ ಲಾಯ್ಕ್ ಹಾಪುಂಡು ಒಂಜಿ ಸೈಡ್ ಕಾಯ್ದುಂಡು ಎನ್ನ ಶುಂಠಿ ಬೆಳ್ಳುಳ್ಳಿ ಪೂರ ಗುದ್ದುದ್ ಪಾಡಿದ್ನ ಹೆಸರದು ಅವು ಇಂಚ ತೋಜೊಂದುಂಡು ಮಿತ್ತುಡು ಪೇಸ್ಟ್ ಮಲ್ತಂಡ ಲಾಯ್ಕ್ ಅದು ತೋಜುಂಡು ಒಂದು ಅಂಚಾದ್ ನಿಗಲೆಗೆ ಒಂತೆ ಕುಕ್ಕರ್ ತೋಜೊಂದುಂಡು ಮೀನು ಇಷ್ಟ ಇತ್ತಿನಗುಲ್ನಿಕ್ ಬೇರ್ಸಪ್ ಕಟ್ ಮಲ್ತಿದ್ಲ ಪಾಡೋಲಿ ಒಂಜಿ ಸೈಡ್ ಕಾಯ್ದ ಬೊಕ್ಕ ಕುಡೊಂಜಿ ಸೈಡ್ ಉಲ್ಟಾ ಮಲ್ತ್ ಪಾಡಿಯೆ ரெட் சைடுல சரியாது காயோடு ಟೇಸ್ಟ್ ಲೈಕ್ ಹಾಕೊಂಡು ಕಮ್ಮನೆಲ್ಲ ಲೈಕ್ ಉಂಡುಂದೆತ ನಿಗಲೋರ ಟ್ರೈ ಮಲ್ತು ತುಲೆ ಫಿಶ್ ಕಬಾಬ್ ಮಲ್ತದೆ ಒಂದು ರೆಡ್ ಸೈಡ್ಲ ಕಾಯೊಂದು ಬತ್ತಂಡು ಗೆತ್ತೊಂದುಲ್ಲೆ ಒಂಚಿ ಪ್ಲೇಟ್ ಗೆತ್ತೇನೊಂದಿನ ಅಂಚನೆ ಪೂರೆಲ್ಲ ಗೆಪ್ಪುವೆ ಮಸಾಲ ಲಾಯ್ಕ್ ಮೀನಿಗೆ ಪತ್ತದುಂಡು ಒಂದು ನಿಗಲಕ್ಲ ಇಷ್ಟವು ಇಂಚ ಮಲ್ತಿನ ದೇವ್ರತ ಕಾಯದ್ಗೆ ತೊಂದೇನೊಂದಿನ ಚೆನ್ನೆ ಎಣ್ಣೆ ಬೆಚ್ಚ ಎತ್ತಿನಕ್ಕೆ ಕೂಡ ಒರಿದಿನೆಲ್ಲ ಪಾಡ್ದು ಕಾಯದ್ಗೆ ತೊನ್ವೆತ್ತೆ ಗ್ಯಾಸ್ ಮಾತ್ರ ಫಾಸ್ಟ್ ಮಲ್ಪಡೋರ ಪಾಡ್ನಾಗ ಇಂಚ ತೂವನಾಗ ಚಿಕನ್ದ ಲೆಕ್ಕನೆ ತೋಜುಂಡು ಪಂಡ ಮಾತ್ರ ಗೊತ್ತಪ್ಪಿನೆಂದು ಫಿಶ್ ಕಬಾಬ್ ಅಂದು
ರೆಡ್ ಸೈಡ್ಲೆ ಸರಿಯಾದ ಕಾಯಡುಂದು ಒಂದುಲ ರೆಡ್ ಸೈಡ್ ಸರಿಯಾದ ಕಾಯ್ದುಂಡು ಚಪ್ಪುರ ಮೀನ್ಲ ಕಾಯದ್ಗೆ ತೊಂದೇನೆ ಏನ ಫಿಶ್ ಕಬಾಬ್ ರೆಡಿ ಆತುಂಡು ನಿಕುಲ್ಲ ಇಂಚೋರ ಟ್ರೈ ಮಲ್ತು ತುಲೆ ನಿಕಲ್ನ ಇಂಚಂಡ್ ಪಂದಿಂಗ್ ಕಮೆಂಟ್ ಮಲ್ಪ್ಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಇಲ್ಲೆಡೆನಲ್ಲ ಕಿಂಜ ಫಂಕ್ಷನ್ ಇತ್ತನೆ ಇಂಚ ಟ್ರೈ ಮಲ್ತು ತುಲೆ ಓಕೆ ಬಾಯ್.